ಹಲೋ ನಮಸ್ಕಾರ ಮಾತಿರಿಗ್ಲ ವೆಲ್ಕಮ್ ಬ್ಯಾಕ್ ಟು ದ ಚಾನಲ್. ಒಂದು ಫ್ರೈಡೇದನೇ ವ್ಲಾಗ್ ಆವೆ. ಲಾಸ್ಟ್ ವಿಡಿಯೋ ಕರಾವಳಿ ಉತ್ಸವದ ಆದಿತ್ತನತೆ ಆಯ್ತ ದುಂಬುದ ವಿಡಿಯೋ ಯಾನು ಫ್ರೈಡೇ ದೇವರನ ಕೋನೆ ಮಾತ ಕ್ಲೀನ್ ಮಲ್ತದು ತೊಚ್ಪಾದು ಯಾನ್ ಅಡಿಗೆ ಎಂಡ್ ಮಲ್ತದು ಇತ್ತೆ ಅಲ್ಪರ್ದಿತ್ತೆ ಕಂಟಿನ್ಯೂ ಮಲ್ತೊಂದುಲ್ಲೆ ಯಾನೇನೆ ಫ್ರೈಡೇ ಇಂಕ ಕುಕ್ಕಿಂಗ್ಗೆ ಆತದಾಲ ಇಂಟ್ರೆಸ್ಟ್ ಇತ್ತಿಜಿ ಒಂಜೇ ಐಟಮ್ ಮಲ್ಪುಗ ಟೊಮೆಟೊ ಗೊಜ್ಜು ಮಲ್ತೆ ಬಿಡ್ಕ ಮಧ್ಯಾಹ್ನಗ್ಲ ಆಪುಂಡು ರೈಸ್ಗೆ ರಾತ್ರಿ ಚಪಾತಿಗ್ಲ ಆಪುಂಡು ಪನ್ಪುನ ಪ್ಲಾನ್ಸ್ಡ್ ಐಕ ಬೋಡಿತಿನ ತಯಾರಿ ಮಾತ ಮಲ್ತೊಂದುಲ್ಲೆ ಅಂಚೆನೆ 2024 ಲಾಸ್ಟ್ ಡೇ ಒಂದು ಪಿರಾಯ್ ಆ್ಯಂಡ್ 2024 ಒಂಜಿ ವಿಡಿಯೋ ಅಪ್ಲೋಡ್ ಮಲ್ಪುಗ ನಾನು ಫೀಲ್ ಮಲ್ತುಂಡಲ್ಲ ಅವು ಒಂದು ಕರಿದು ಪೋತಿನ ದಿನಲು ಏಪಲ ಲೈಫ್ ಫುಡ್ ಬರ್ಪುನೆ ಇಜ್ಜಿ ಎಲ್ಲೆಡ್ದು ಬೊಕ್ಕ ಹೊಸ ದಿನ ಸ್ಟಾರ್ಟ್ ಆಪುಡು ಹೊಸ ವರ್ಷ ಸ್ಟಾರ್ಟ್ ಆಪುಡು 2025 ಮಾತಿರ್ನ ಲೈಫ್ ಫುಡ್ಲ ಖುಷಿ ಕೊರಡು ಮಾತಿರ್ಲ ಹ್ಯಾಪಿ ಆದು ಪುಲ್ಲೆ ನಿಕಲ ಮಾತ ಕನಸ್ಲ ನನಸು ಅವಡಂಚನೆ ವಿಶ್ ಯು ಹ್ಯಾಪಿ ನ್ಯೂ ಇಯರ್ ಅಂದು ಪನೊಂದು ಇನ್ನಿತ ವಿಡಿಯೋನ ಶುರು ಮಲ್ಪುಗ ಅಂಚನೆ ಎಂಕುಲ ವಿಶ್ ಮಲ್ಪಲೆ ಕಮೆಂಟ್ ಸೆಕ್ಷನ್ ನಿಕಲ್ನ ವಿಶಸ್ಗೆ ಯಾನ್ ಕಾತೊಂದುಪ್ಪೆ ನನಗೆ ಕೆಲವು ಮತ್ತು ಐಟಮ್ಸ್ ಪಾಡಿ ಆಯ್ತು ಎಣ್ಣೆ ಬೊಕ್ಕ ಸಾಸಿವೆ ಪಾಡಿ ಬೊಕ್ಕ ಬೆಳ್ಳುಳ್ಳಿ ಪಾಡಿ ಬೊಕ್ಕ ಮುಂಚಿಲ ಪಾಡ್ದಾಡು ನಾನು ಲೈಕ್ ಅವು ಮುಂಚೆ ಒಂಚೂರು ಫ್ರೈ ಆಗ್ಬೇಕ ಫುಲ್ಲು ಅದೇ ಒಂದು ಟೊಮೆಟೊ ಪಾಡೋದು ಟೊಮೆಟೊ ನಡಿಗೆ ಒಂಜಿ ಬೇರೆ ಬಿಡೋದು 10 ನಿಮಿಷ ಅಂಡಲ್ಲ ಮಲ್ಲಜ್ಜಿ ಟೊಮೆಟೊ ಇದ್ದೇ ಬೇಯ್ತು ಫುಲ್ ಸ್ಮ್ಯಾಶ್ ಆಗೋದು ಅವಾಯ್ ಬೊಕ್ಕ ಒಂಚೂರು ಮಂಜುಳ ಪುಡಿ ಬೊಕ್ಕ ರೆಡ್ ಚಿಲ್ಲಿ ಪೌಡರ್ ಬೊಕ್ಕ ಪೂರ ಆಯ್ ಬೊಕ್ಕ ನೀರು ಪಾಡ್ರೆ ಇಚ್ಚಿ ಜಾಯ್ಪನ ಟೊಮೆಟೊ ಸರತ್ತದು ಆತೆ ಬೊಕ್ಕ ಮಿಕ್ಕಿದ ಒಂಚೂರು ಕೊತ್ತಂಬರಿ ಸೊಪ್ಪು ಪಾಡಂಡ ಅಡಿಗೆ ಟೊಮೆಟೊ ಗೊಜ್ಜು ರೆಡಿ ಆದ ಖಾಲಿ ಮುಂಚಿಲ ಪಾಡೋದು ಚಿಲ್ಲಿ ಪೌಡರ್ ಪಾಡೋಡಂದು ಇಜ್ಜಿ ಚಿಲ್ಲಿ ಪೌಡರ್ ಪಾಡ ಒಂಚೂರು ಕಲರ್ ಎಡ್ಡೆ ಬರ್ತದೆ ಅದಕ್ಕೋಸ್ಕರ ಏನು ರೆಡ್ಡಿಲ್ಲ ಪಾಡು ಕೆಲವೊಂದಕ್ಕೂ ಮುಂಚಿ ಪಾಡುಚೇರು ಖಾಲಿ ಚಿಲ್ಲಿ ಪೌಡರ್ ಪಾಡ್ದು ಮಲ್ತೇವೆ ಕೆಲವೊಂದಕ್ಕೂ ಖಾಲಿ ಗ್ರೀನ್ ಚಿಲ್ಲಿ ಪಾಡ್ದು ಮಲ್ತೇವೆ ಯಾರು ರೆಡ್ಡೆಲ್ಲ ಮಿಕ್ಸ್ ಮಾಡಿದ್ರು ಮಲ್ತೇವೆ ಐದ ಖಾರೆಲ್ಲ ತಿಕ್ಕೊಂಡು ಚಿಲ್ಲಿ ಪೌಡರ್ ಕಲರ್ಲ್ಲ ತಿಕ್ಕೊಂಡು ಅದಕ್ಕೋಸ್ಕರ ಮುಂಚೆ ಬೇಯ್ದು ಆಗುತ್ತೆ ಟೊಮೆಟೊ ಪಾಡ ಮಧ್ಯಾಹ್ನದ್ದು ವೈಟ್ ರೈಸ್ಗೆಲ್ಲ ಹಾಕೊಂಡು ರಾತ್ರಿ ಚಪಾತಿಗೆ ಹಾಕೊಂಡು ಇದನ್ನ ರಾತ್ರಿ ತೀರಾ ಬೇಯಿಸಿ ಒಂದು ಕಸಿ ಚಪಾತಿಗೆ ಮಲ್ಕೊಂಡು ಹಾಕೊಂಡು ಅದಕ್ಕೋಸ್ಕರ ವೈಟ್ ರೈಸ್ಗೆ ಒಂದು ಎಡ್ಡೆ ಹಾಕೊಂಡು ಟೊಮೆಟೊ ಗೊಜ್ಜು ಕೂಡ ರೆಡಿಗೆ ಹಾಕೊಂಡು ಹೊರಾಟೆ ಮುಗಿಪುದ ಅಂದು ಓಕೆ ಟೊಮೆಟೊ ಗೊಜ್ಜು ಇತ್ತೆ ಆಲ್ಮೋಸ್ಟ್ ರೆಡಿ ಅವನ್ ಬತ್ತನ್ ನನ್ನ ದಾದ ಇತ್ತನೆಲ್ಲ ಫ್ರೆಶ್ ಆದ 3 ದಿನ ಕೊತ್ತಂಬರಿ ಸೊಪ್ಪು ಪಾಂಡ ಅಡಿಗೆ ರೆಡಿ ಆಪುಂಡು ಯಾನಿಕಲೆಗ್ ಬೊಕ್ಕ ತೊಚ್ಪಾವೆ ಅಂಚನೆ ಈ ವರ್ಷ ಇರ್ನ ಎಂಚ ಇತ್ತು ನನ್ನ ಕೇಂಡ ಈ ವರ್ಷಡು ಒಂಜಾದ ದಿನ ಖುಷಿ ಕೊಡ್ತೀನಿ ಅಂಚಿನ ದಿನಕುಲ್ ಇತ್ತ ಬೊಕ್ಕ ಒಂಜಾದ ದಿನ ಒಂಚೂರು ಬೇಜಾರು ಕೊಡ್ತೀನಿ ಅಂಚಿನ ದಿನಕುಲ್ಲ ಇತ್ತ ಮನುಷ್ಯ ಪನಿ ಬೊಕ್ಕ ಅಂಚೆನೆತ್ತೆ ಸುಖಲ ಒಪ್ಪುಂಡು ದುಃಖಲ ಒಪ್ಪುಂಡು ಸುಖಟ್ಟೆ ಇತ್ತಂಡ ನಮ್ಮ ಇಂಚ ಎನ್ನರೆ ಬಲ್ಲಿ ಓ ಯಾನಂತೂ ಲೈಫ್ ಏಪಲ ಇಂಚನೆ ಎಪ್ಪೆ ಖುಷಿ ಟೆಪ್ಪೆ ಅಂದು ಎನ್ನರೆ ಬಲ್ಲಿ ಅಥವಾ ದುಃಖ ಇತ್ತುಂಡ ಎನ್ನೊಂಜಿ ಲೈಫ್ ಏಪಲ ಇಂಚೆನೆ ಅಪ್ಪ ದುಃಖಡೆ ಉಪ್ಪುಣಂದು ಎನ್ನರೆಲ್ಲ ಬಲ್ಲಿ ದೇವೇರ್ ಅಡ್ಡಲ ಕೊರ್ಪೇರು ಖುಷಿ ಟುಪ್ಪುನಾಗ ಸಡನ್ ಆದೊಂಜಿ ದುಃಖ ಬರ್ಪುಂಡು ದುಃಖ ಉಪ್ಪುನಾಗ ಸಡನ್ ಆದ ದೇವೇರು ಒಂಜಿ ಖುಷಿಲ ಕೊರ್ಪೇರು ಬಟ್ ರಡ್ಡೆಲ್ಲ ನಮ್ಮ ಎಂಚ ಫೇಸ್ ಮಲ್ತದು ಅಂತವ ಅವು ಮಸ್ತ್ ಇಂಪಾರ್ಟೆಂಟ್ ಅಹಂಕಾರಲ ಮಲ್ಪರೆ ಬಲ್ಲಿ ಅಥವಾ ಕಷ್ಟ ಉಂಡಂದು ತಿರ್ತು ಬೂರರೆಲ್ಲ ಬಲ್ಲಿ ಸ್ಟ್ರಾಂಗ್ ಆದಂತೋಡು ರಡ್ಡೆಲ್ಲ ಒಂಜೇ ಲೆಕ್ಕ ನಮ್ಮ ಸ್ವೀಕಾರ ಮಲ್ತದು ಉಪ್ಪೋಡು ಒಂಜೇ ಲೆಕ್ಕ ಫೇಸ್ ಮಲ್ಪೋಡು ದಾದ ಪನ್ಪರಿ ಈ ವರ್ಷ ನಿಕಲ್ ಎಂಚ ಇತ್ತಂಡು ಅಂದು ಕಮೆಂಟ್ ಮಲ್ತದ ಪಲ್ಲೆ ಐತೆ ಫ್ರೆಶ್ ಆದ ಟೊಮೆಟೊ ಗೊಜ್ಜು ರೆಡಿ ಆಂಡ್ ಒಂದು ಆಯ್ಬೊಕ್ಕೆ ಆ್ಯಂಡ್ ವ್ಲಾಗ್ ಕಂಟಿನ್ಯೂ ಮಲ್ತಿಜಿ ಬಟ್ ಸ್ಯಾಟರ್ಡೇ ಕಾಂಡೆ ಕಂಟಿನ್ಯೂ ಮಲ್ತೆ ಫ್ರೈಡೇ ಇಂಕ ಕುಕ್ಕಿಂಗ್ ಆತ ಇಂಟ್ರೆಸ್ಟ್ ಇಜ್ಜಿಂಡಲ್ಲ ಸ್ಯಾಟರ್ಡೇ ಒಂಚೂರು ಇಂಟ್ರೆಸ್ಟ್ ಇತ್ತು ನಾವೇ ಸೊ ಮೂಜಿ ಐಟಮ್ಸ್ ಮಲ್ತಿದೆ ಒಂದಿತ್ತೆ ಫ್ರೆಶ್ ಆದ ರೆಡಿ ಆತಿನ ಟೊಮೆಟೊ ಸಾರು ಅವಾಯ್ ಬೊಕ್ಕ ರಾಜ್ಮಾದ ಒಂಜಿ ಗಶಿ ಮಲ್ತೆ ರಟ್ಟೆಲ್ಲ ಶೋಕ ಆದಿತ್ತಂಡು ಅವಾಯ್ ಬೊಕ್ಕ ಇಂಕ ಫೀಲ್ ಆವೊಂದಿತ್ತು ನೀನು ಚಿತ್ರಾನ್ನ ಮಲ್ತು ತಿನ್ಕ ಅಂದ ಅಂಚಾದು ಸತ್ಯ ಪನ್ಪೆ ಫಸ್ಟ್ ಟೈಮ್ ಚಿತ್ರಾನ್ನ ಯಾನ್ ಮಲ್ತೀನಿ ಏಪಲ ಮಮ್ಮಿ ಮಲ್ಪು ನಾವೇ ಆರು ಮಸ್ತ್ ಎಡ್ಡೆ ಚಿತ್ರಾನ್ನ ಮಲ್ಪೇರು ಬಟ್ ಇನಿ ಯಾನೇ ಮಲ್ತಿನ ರೆಡ ನೀಟಾದ ರೆಸಿಪಿ ಮಾತ ಕೇಂದ್ರ ರೆಡಿ ಮಲ್ತೆ ಇಟ್ ವಾಸ್ ಯಮಿ ಶೋಕ್ ಆದಿತ್ತುಂಡು ಅಂಚನೆ ಇದು ಮಾತ ರೆಡಿ ಆನಾಗೆ ಎಂಕುಲೇ ತಿನ್ಪುನ ಮೂಜಿ ಬಗೆತ ಖುಷಿಗೆ ದಾಲ ಬೊಚ್ಚ ಸೊ ಖುಷಿಗೆ ಫ್ರೆಶ್ ಆದಿತ್ತೆ ಚಿಕನ್ ದೀತೆ ಎಣ್ಣೆ ಮಂಜೊಲ್ದ ಪುಡಿ ಮಾತ್ರ ಪಾಡ್ತೀನಿ ಆತೆ ಅವು ರೆಡಿ ಆವೊಂದುಂಡು ಬೊಕ್ಕ ಆತೆ ಸ್ಯಾಟರ್ಡೇ ವ್ಲಾಗ್ ಮಲ್ತೀನಿ ಯಾನ ಆತೆ ಒಂದು ಇತ್ತು ಸಂಡೇ ಎಂಕಲೆ ಕುಂಬ್ಳೆಗೆ ಪೋರೆ ಇತ್ತಂಡು ದಾಯಪಂಡ ಒಂಜಿ ಸತ್ಯನಾರಾಯಣ ಪೂಜೆ ಅಟೆಂಡ್ ಮಲ್ಪರೆ ಇತ್ತಂಡು ಒಂಜಿ 10 ಜನ ಬೇತೆ ಕಾರ್ಡ್ ಪೋತೇರಿ ಯಾನ ಅಂಕಲ್ ನಕಲ್ ನೋಟು ಮಾತ ಕುಲ್ದೆ ಎದುರುಡು ಆಂಟಿ ಉಲ್ಲೇರು ಆರು ಎದುರುಡೆ ಕುಲ್ಲು ನೇಪಲ ಅಂಚ ಅದಾರ್ ಕವರ್ ಆತುಜೇರು ತನಿಷಿಗಾನಿ ಫೀವರ್ ಇತ್ತಂಡು ಫಸ್ಟ್ ಬರ್ಪುಜಿ ಪಂಡೆ ಬೊಕ್ಕ ಎಂಚನ ಪಿದಾಡಿಯೇ ಯಾನಿಜ್ಜಂದೆ ಆಯ್ ಕುಲ್ಲುಜೆ ಅಂಚ ಇತ್ತೆ ಕುಂಬ್ಳಿಗೆ ಬೈದ ಸತ್ಯನಾರಾಯಣ ಪೂಜೆಗೆ ಅಂತ ಸೊ ಎನ್ನ ಈ ವರ್ಷ ಎಂಚ ಇತ್ತನ ನಿಕಲ್ ನೋಟು ಶೇರ್ ಮಲ್ತೆ ನಿಕುಲ ಶೇರ್ ಮಲ್ಪಲೆ ಕಮೆಂಟೆಡು ಇನ್ನಿತ ವಿಡಿಯೋ ಇತ್ತೆ ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ವಾಚಿಂಗ್ ಲಾಟ್ಸ್ ಆಫ್ ಲವ್ ಬಾಯ್.